ಹಾಯ್ ಹಲೋ ನಮಸ್ತೆ ವೆಲ್ಕಮ್ ಬ್ಯಾಕ್ ಮೈ ಯೂಟ್ಯೂಬ್ ಚಾನಲ್. ಈ ಚಾಕದಾಲ ಮಂದಿ ಜನ ಬೇಕರಿ ಹಿಡ್ದು ಇಡ್ಲಿ ಕಣದಿರಿ ಚಟ್ನಿ ಒಂಜಿ ಮಲ್ತೆ ಬಲೆ ತಿನ್ಕ. ಯಾರು ಏನು ಹೇಳಿದ್ರು ಅಂತೇಳಿ ಮಾತುಕತೆ ನಡೆಸಕ್ಕಂಥದ್ದಲ್ಲ. ಏನೇ ಮಾಡಬೇಕಾದ್ರೂ ನಿಮ್ಮ ಆಲೋಚನೆ ಸರಿ ಇರಬೇಕು, ನೀವು ಧರ್ಮ ಮಾರ್ಗದಲ್ಲಿರಬೇಕು, ಒಳ್ಳೆ ಫಲಾಫಲಗಳನ್ನು ಸಿದ್ಧಪಡಿಸಿಕೊಳ್ಳುವಂಥ ನಿಟ್ಟಿನಲ್ಲಿ ಇರಬೇಕು. ನಾನು ಚೂರು ಪುಂಡು ಬಿಟ್ಟು ಬರೋದು ಬಿತ್ತು ಚಕಾಯಿ ಬಂಡ ತಿಕ್ಕು ನೀರು ಕ್ಯಾರೆ ರೊಪ್ಪು ನೆಟ್ಟು ಪೆರ್ಮರಿ ಊರ ತೂಲೆ ಬೊಲ್ಲ. ಓ ಮೈ ಗಾಡ್, ನಾನು ಚೂರು ಪುಂಡು ಕೈ ಮಾಡಿದ ಬಿತ್ತಿರಿ ಚಕಾಯಿ ತೆಕ್ಕೋರಿ ಮನಸ್ಸು ಅಂತ ನೀರು ಬಿತ್ತು ಬೈದಿಲ್ಲ. ನೀರು ಎಂಕೋಸಾರಿ ಜಾಂಡಲೆ ಬೈದಿ ತಿನ್ನೋಲ್ಲ ಬರೋದು ಕಂಡೋಡು ನೀರೇ ತೊಗೊಂಡು. ಓ ಮೈ ಗಾಡ್, ಬಲ್ದು ಮಾತ್ರ ನೀರು ಹೋಯ್ತು ಕದಾದ ಒಡೆ ಬೆಳ್ಳಿ ಬರೋದಿಲ್ಲ ರಂಗಿತ್ತು ಆಮೇಲೆ ಪೂಜೆಯ ಬಗ್ಗೋಡು ಮರದಂಗದಲ್ಲಿ. ಓ ಮೈ ಗಾಡ್, ನೋ ಕಂಡ ಫುಲ್ಲು ಮುರುಕುದು ನೀತು ಬೇರೆ ಬುಜಿ ಕಂಡಡು. ಓ ಮೈ ಗಾಡ್, ಇತ್ತ ಕಂಡಡು ಹೋಗಿನಿ ಎಂಚ ಏ ಮೈ ಗಾಡ್, ಏ ಪುಣ್ಯ ತೋಜಿಜಿ ಇಟ್ಲೆ ಕಾಡೆ ಎಂಚ ತೋಜಿಪದೆ ಏ ಎಂಚ ಅಂದ ನೀರು. ಓ ಮೈ ಗುಡ್ನೆಸ್, ಓ ನೋ. ಪೂಜಿ ಎಂಚ ಪೋಪಿನಿ ಕಂಡ ಫುಲ್ ಆತದು ಒಯ್ಟ ಪೋಪಿನಿ ಆಯ್ತು ಆಪನ ಪೋಯರೆ ಅಂದು ಪೋಪಿನಿ ಇತ್ತ ನೆಟೆರ್ದು ಕೂಡ ಹಾಂ ಪೋಯ್ ಓ ಬಂಗಾತೆ ನಾನು ಅಂದೆ ಅತಿ ಇತ್ತೆ ಈ ವರ್ಷ ಹೋಗಿಂಚ ನಾನು 4 ವರ್ಷ ಆತನ ಕಂಡ ಫುಲ್ ಅವದು ದಾದ ಪಾಜಿರ್ ಮರ ಪೋಯರ್ನೇ ಹಾಂ ಒಂದು ಅಂದತೆ ಕೆಂಪು ಉಂಡು ಅಪ್ಪ ಈ ಬೇಟು ಫುಲ್ ಆತುಂದು ಎಂಜಿನ ಗಂಧದ ಮಾಲೆ ಒಯ್ದುಂಡು ದಾದ ಮರ ತುಯ್ಯರ ಪೋಡಿಗೆ ಬಂದು ಇರಾಗ ರಾಜೇನಾ ಬರ್ಸಾಗ ಮಾತ ಜೋಕ್ಲೆ ರಾಜೇನಾ ಅಂದದೆ ಓ ಇಂಚಿ ഞാൻ ಫಸ್ಟ್ ಟೈಮ್ ಬರ್ತೀನಿ ಹಾಂ ಓ ಉಂದದಿ ಅಯ್ಯಪ್ಪ ಬರ್ಸದಪ್ಪ ಭಾರಿ ಡೇಂಜರ್ ಮಾರ್ರೆ ಸಾದಿ ಗೊತ್ತಿದ್ದಿರ ಕೊಂಡು ಹೆಂಗೆ ಗೊತ್ತಿದ್ದ ಪಿರಾಣೆ ಓಡಿದ್ದಿಂದ ಅಮ್ಮ ಒಂಜಿ ಅಮ್ಮ ಒಳ್ಳಲು ಅಮ್ಮ ಒಂದು ಬಾಬನ ಕಲ್ನ ಅಮ್ಮ ಬುದ್ದು ಪೋಯಿನ ಈ ಬುಪ್ಪಚ್ಚ ಅಕ್ಕ ಉಂಡದ ನಿಕ್ಕು ಅಕ್ಕೊಲ್ಲಲ್ಲಿ ಅಕ್ಕ ನಕ್ಕುನು ಅಕ್ಕೊಲ್ಲವೇ ಅಕ್ಕ ಉಂಡು ಇರೆಗ್ ಇದು ಚಿಂಕಿರಿ ಗಡ್ಡಿ ಅತ್ತ ಚಿಂಕಿರಿ ಗಡ್ಡಿ ಚಿಂಕಿರಿ ಗಡ್ಡಿ
ಎಂಚಿನ ಬಚ್ಚತೆ ಪಿದೇ ಪೋಯರಿಜ್ಜತೆ ನಮಕ್ ಮತ್ತೆ ಬಿಲ್ಲಿ ದೂರವ ಪಿನಿ ಅದೇ ನಾನು ರಡ್ಡು ಕಾರ್ಡು ತೋಂದ ದಾದಂಡಲ್ಪ ಓಯ್ ಮುಂಚು ಕೂಡ ಉಜ್ಜಿ ತಿನ್ನರೆ ಎಂತ ಉಂಟು ತಿನ್ನ ನಮ್ಮನೆ ದಾದ ತೂಪಿನಿ ಮಿತ್ತು ಮಿತಾರ ತೂಪಿನ ಮಿತ್ತಿಜ್ಜಿ ಪಾರೆ ಗುಡ್ಡು ಕಲ್ಲಿಯ ಈ ಅಪ್ಪ ತೋರಾಯರೆ ಏನಲ್ಲಕ್ಕೆ ಯಾಪ ಪುಟ್ಕೆನೆ ರೇ ಯಾಪ ಎಲ್ಲನ ಇಚಿತುಲಗೆ ದೇದೆ ಏಪ ತೋರಾಯರೆ ಎಲ್ಲನ ಇನಿ ಯಾಪ ಜತೋರ ದೇದೆ ಓಯ್ ಅಕ್ಕ ದೀಯ ಹುಷಾರು ಮಾತ್ರ ಎಕ್ಕಲ ಬತ್ತದ ಬಕ್ಕೆಂಚಿನ ಬಾಕಿಲು ನೂಕು ಅಕ್ಕರ್ದಿ ಗಟ್ಟಿಲ್ಲ ಗಟ್ಟಿ ಚಪ್ರ ಮಾತ್ರ ಮೆಲ್ಲ ದೊಡ್ಡು ಏತನ್ ಗಂಟೆ ತಂದು ಬಿಲ್ಲಿ ಗಂಟೆ ತಂದು ಮತ್ತೆ ಯಾಪ ಸುರು ಮಲ್ದ ಒಂಜಿ ಕಾಂಟೆಡ್ ದಿಂಜಿ ಗಂಟೆ ತೂಪದ ಅದಂದು ಗೊತ್ತುಜ್ಜಿ ದೂರ ಬೇರೆ ಗಂಟೆನ ತೂಪದೆ ಏನಲ್ಲ ಪಲ್ಲಿನ ತೂಪ ನಂದೇನಿದ್ದೀನಿ ಒಂದು ಕಾಂಟೆ ಶುರು ಆತು ಗಂಟೆದ ಮುಳ್ಳು ತಿರ್ಗುಂದೆವು ಬೇದದಾಲ ಹತ್ತು ಗಟಿಯಲ್ದ ಮುಳ್ಳು ತಿರ್ಗುನೆಕ್ ಒಂದು ತೂಪಿನಿ ಅವು ಗಾಡಿಯಲ್ಲಿ ತಿರ್ಕೊಂಡುಂಡತ ಅವೇನೊಂದು ತೂಪಿನಿ ಅವು ಟಿ ವಿ ತೂದ ಅವು ಜತ್ತನು ಅಲ್ಲೇ ಅಕ್ಕ ಚೇಚಿನಿ ಈತ ಬೂರ್ವತ್ತದ ಅದೇ ಅವು ಗಂಟೆದೇ ಇದಾದ ತೂಪ ಗಂಟೆ ಪೋ ಅಂಜಿ ಗಂಟೆ ಅಲ್ಲ ಅಕ್ಕ ಚೋಚಿನಿ ಪೋ ನಾನೆಲ್ಲ ಪೋಪಿದ್ದು ತೂಪಿನ ಬುಡುಪು ಜೊತೆ ಒಂದು ಗಂಟೆದ ಅದು ತೂಪಿನಿ ಗಂಟೆ ಮಿಟ್ಟಿಡು ಗಂಟೆ ಆಡು ನತ್ತೇವು ಎಂಚಿನ ತೂಪಿನಿ ಇತ್ತೆ ಅಕ್ಕ ಪಾಡುವಲ್ಲ ಹಾಕಿ ಅಲ್ಲ ಒಂಜೆ ಪೆಟ್ಟು ಹಾಕೊಚ್ಚಿ ಈಗ ಅಮ್ಮ ಜತ್ತದಿ ನಿಕ್ಕದಾದ ಪುಂಡು ಅಲ್ಲಿ ಜತ್ತಲ್ದ ಜಪ್ಪು ನೀ ಕೆಡ್ಡೆ ಪುಂಡು ಬೆಚ್ಚಾಗಿ ಚೋಚಿ ಪಿರಾಡು ಇದೈಡು ಬರ್ಸತ್ತ ಚೋಚಿಲೆ ಹಾಕೋಚಿ ಅಲ್ಲ ಬಿಲ್ಲಿ ಅಲ್ಲ ಹಾಕೊಂಡು ಏಯ್ ಇದೇ ಇದು ಜೋರಲ್ಲನ ಮಣಿ ಪೂಜದೆ ಪಾಪತ ತಂಗ್ಯದವು ನಿನ್ನ ಚೋಚಡು ನೆಟ್ಟೆ ಚೋಚಿರಿ ಬಿ ಚೋಚಿ ತೂಪೇನ ಕಡಲು ಬಾಳ ಜೋರಲ್ಲ ಸರಿ ಇದುಲನ ಇತ್ತು ಮಾಡಲ್ಲ ನಾನು ಪ್ರಿಯನ ದಾದಂದು ಪ್ರಿಯನ ನಾನು ತೂಪನ ತಿತ್ತು ಗಂಟೆವು ಬೇರೆದಾಲತ್ತ ಕಾಮಿಡಿ ಪಿಕ್ಚರ್ ಗಂಟೆದ ಮುಳ್ಳುನೇ ತೂಪಿನಿ ಅಲ್ಲ ಕುಡಲ್ಲ ಮಿತ್ತೆ ತುಲ್ಲ ತುಲ ಅಪ್ಪ ಬೊಲ್ಲ ತುಯ್ಯರ ಪೋದು ನೀರಿಗೆ ಪೂರ ಬೂಡ್ದು ಚಂಡೆ ಮುದ್ದೆ ಒಂದು ಹೆಂಗೆ ಬೋಡಂದು ಪೋದು ತೂದು ಚಂಡೆ ಮುದ್ದೆ ಒಂದು ಮೀದು ಪೂರ ಇತ್ತೆ ಬತ್ತೀನಿ ಮೀನು ಬೈದಿಜ್ಜಿ ಇತ್ತ ಬರ್ಸತ್ತೆ ಕೋಡಿ ಹಿಡ್ದಿಂಚಿ ಬಾರಿ ಜೋಕ್ಲೆ ಪೂರ ರಜೆ ಶಾಲೆಗೆ ರಜೆ ನಮ್ಮ ಮಗಕ್ಕಲ ಅಂಚ ಮೀನು ದಾಕುಲು ಬೈದು ಜೇರಿನಿ ಅಂಚೆನು ನುಂಗೆಲ್ ಸಾರು ಮಲ್ಪುಗಂದು ನಂಗುಂಡು ನಂಗೆ ತಿನ್ನಂದೆ ಸುಮಾರು ಮಿನಿಮಮ್ ಒಂಜಿ ಆಯ್ನ ಆಜಿ ವರ್ಷದ ಮಿತ್ತಂದು ಅಂಚ
ನಾವು ನುಂಗೆಲ್ಲ ನಂಗಗನೆ ಇದೆ ನಂಗದ ಸಾರು ಮಲ್ಪಗ ಅಂಚ ಕಡಾರ ಪಾರ್ದು ಕೊದ್ದೇರದಿತ್ತೆ ಇತ್ತೆ ಈತು ಮುಟ್ಟ ನೀರುಳ್ಳಿ ಪತ್ತೊಂದೆ ದುಂಬೇ ಜರ ಕಂಡು ಬಿಡ್ರೆ ಅಪ್ಪುಜಿ ಇತ್ತೆ ಈ ನೀರುಳ್ಳಿದ ಗಾಟಡು ಕಣ್ಣು ಬಿಡ್ರೇನೆ ಒಂದು ಇಜ್ಜಿ ಸೀತಾಪುರ ಸತ್ತು ಹೋಗಿ ಮರ್ರೆ ಈಗ ನಿಕ್ಕಲೆ ತೋಚಪಾಯರ ಅಂದು ಇಂಚ ಕಾಯ್ತು ಅಲ್ವತ್ತೊಂದು ಇನ್ನು ಬೋಡ ಅಂದು ನೆನೆಪೇಜ್ ಪಾತೇರ್ನಾಗ ದೆಪ್ಪೊಡು ಒಂದು ಆಯ್ತಾ ತೂಲೆ ಟೊಮ್ಯಾಟೊ ಒಂಜಿ ಇದೆ ತೊಂದೆ ಅರ್ಧ ನೀರುಳ್ಳಿ ಶುಂಠಿ ಮುಲು ಬೇಯ್ಯಾರೆ ಅರೆಪು ಬೇಯ್ಯಾರೆ ದೀತೆ ಕೊದ್ದಿಯಾರೆ ಆತನು ಕರೆಂಟ್ ಇಜ್ಜೆಂಕಲೆಗ್ ಬೇಗ ಕಡಾರ ಬನ್ನಿ ಇಟ್ಟಾಂಡಿ ಜಿಂಡೌಲೇಜ್ ಅಂಚ ಕೊದ್ದಾರ ಪಾಡ್ಗ ಕೊದ್ದಾರ ದೀತುಡು నేను ಐಕ್ ಪಾಡ್ಗ ಬಲೆ ನುಂಗೆಲ್ ಸಾರ್ ನಂಗೆ ನುಂಗೆಲ್ ಸಾರ್ ಪಾಡ್ಗ ಬೇಯ್ಯಾರೆ ಸರಿ ಕೊಂಚ ನಾಲ್ ಎಸಲ್ ಪುಲ್ಲಿಲ್ಲ ಪಾಡ್ಗ ಎಸಲ್ ಪುಲ್ಲಿ ಹೆಂಗೆ ಗೊತ್ತಾಯ್ತು ಜಿ ಇನ್ನು ಮಾತಿರಲ್ಲ ಎನ್ನ ಸಬ್ಸ್ಕ್ರೈಬರ್ನಗಳು ಮಾತಿರಲ್ಲ ಒಂದು ಎಸಲ್ ಪುಲಿ ನಾನು ನಿಜವಾದ ಲೈಫ್ ಡೇ ತೂತುಜಿ ಫಸ್ಟ್ ಟೈಮ್ ತೂಯಿನಿ ಅಂಚ ಎಸಲ್ ಪುಲಿ ಪಾಡ್ಗ ವಾಶ್ ಮಲ್ತದು ಎಸಲ್ ಪುಲಿ ಪಾಡ್ಗ ನಂಗ್ ಪಾಡ್ಗ ಎಂತಲ್ಲ ಏನಿಗೆ ಕೊಂಚ ಜಪವೆ ನಂಗ್ ಕುಡ್ಲದ ನಂಗ್ ಆಯ್ತಾ ಕಟ್ಟು ಮಲ್ತದ್ದು ನೀರಿಡು ಪಾರ್ದಿ ಓಡು ಅಂತ ಪಡ್ತು ಒಂದು 10 ನಿಮಿಷದಿಂದ ಯಾವುದು ಒಂದು ದಾದ ಪಂಡ ಬೇಚಿ ನಾನು ಬೇರ್ನೆಕ್ ದೊಡ್ಡ ಕುರ್ಚಿಲೊಲ್ಲೇರು ಓಕೆ ಇದು ಯಾವ ಒಂದೇನ್ವೆ ಉಪ್ಪಡು ಭಾರಿ ಗಟ್ಟಿಂಡು ನೀರು ಪಂಡನ ಸೇವು ಒಂದಿತ ಚೋಳಿ ಒಪ್ಪಡಂಡ ಡೌಟು ತೂಪೆ ಆಪುನ ತೂಕ ಆಯ್ಜಿಡ ನೀರುಡು ಪಾಡ್ದಿ ಓಡು ನೀರ್ದು ಪಾಡ್ದಿಂದ ಪಕ್ಕ ಚೋಲಿ ಬರ್ಪುಂಡು ಉಂತುಗ ಟ್ರೈ ಮಲ್ಪುಗ ಟ್ರೈ ಓ ಮೈ ಗಾಡ್ ಅಂತ ಗಟ್ಟಿಲ್ಲೇರು ಬತ್ತಂಡು ಓಕೆ ನುಂಗೆಲ್ ಮೀನು ಕ್ಲೀನ್ ಮಲ್ತು ಕಂತೇನು నేను ఇతైకు కొద్దినేకు పాడుగా ನಿಕ್ಲೆ ಪರಿಮಳ ವರೊಂದುಂಡ ನುಂಗೆಲ್ ಸಾರ್ದ ಹೆಂಗೆ ದಾದನ ಬಾರಿ ಒಂಜಿ 3-4 ಕಿಲೋಮೀಟರ್ ದೂರ ಹೊಡ್ದು ಪರಿಮಳ ಬತ್ತಿಲ್ಲ ಕಾವಂದೆ ಪಂಡ ಹೆಂಗೆ ಸೀತರ್ ದಮ್ ಕಟ್ಟು ಆಂಡಲ ಲೈಟ್ ಪರಿಮಳ ವರೊಂದುಂಡು ನಿಕ್ಲೆ ಪರಿಮಳ ವರೊಂದುಂಡ ನುಂಗೆಲ್ ಸಾರ್ದ ಡ್ರೈ ಫಿಶ್ ಕರಿ ರೆಡಿ ಡ್ರೈ ಫಿಶ್ ಬಂದು ನಂಗೆ ಕಜುಪುಗೆ ಉಪ್ಪು ಬಾರ್ದಿನಿ ಅಜ್ಜಿ ನೆನಪೇಜಿ ಉಪ್ಪು ಬಾಡ್ರೆ ಎತ್ತಂಚೂರು ಲೈಟ್ ಬಾಡಿ ಉಪ್ಪು ಬಾರ್ದಿನಿ ಅಜ್ಜಿ ನಕ್ಕು ತೂನಾಗ ಚಪ್ಪೆ ನುಂಗೆಲ್ದು ಉಪ್ಪಿಜ್ಜ ಅಂತ ಇತ್ತವರ ತೂಕ ಟೇಸ್ಟ್ ಕೊಡಕ್ಕನೆ ಆತನು